ಗುಡ್ ಮಾರ್ನಿಂಗ್ ಮಾತಾಡೋದಿಲ್ಲ ಇನಿ ಐತಾರೆ ಇನಿ ಗಂಟೆ ಒಂಜಿ ಪದ್ರಾಡ ಅಂಟು ಇನಿ ಪಿದೆ ತಿರ್ಗೆರೆ ಪೋಂದುಲ್ಲ ಅಂಚೆ ಓಲ್ ಪೋಪ ಇಂಚಿನ ಪಂದು ಏನು ನಿಖಲ್ ವ್ಲಾಗ್ನು ಎಂಡು ಮುಟ್ಟ ತೂಲೆ ಬಿಡು ನಿಖಲೆ ಗೊತ್ತಾಪುಂಡು ಎಂಕ್ಲು ಮೂಲು ಓಲ್ ಪೋಂದುಲ್ಲ ಪಂದು ಆಂಡ ಮುಲ್ಪ ಒಂಜಿ ವಿಲೇಜಿಗೆ ಪೋಂದುಲ್ಲ ವಿಲೇಜ್ ಉಡುಪು ಮುಲ್ಪರ್ದು ಒಂಜಿ 30-45 ನಿಮಿಷದ ಸಾಧ್ಯ ಉಂಟು ಅಂಚೆ ಆ ಪ್ಲೇಸ್ ಪೋಪ ಪಂದು ನಿಖಲ್ ವ್ಲಾಗ್ನು ತೂಲೆ ಕಂಟಿನ್ಯೂ ಆದು ಬಕ್ಕ ಏರ್ಲ ಲಾಗಿನ್ ಸಬ್ಸ್ಕ್ರೈಬ್ ಮಂತಿಜೇರಿಂದಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ್ಕ ಕೈತೊಲೊಂಜಿ ಬೆಲ್ ಐಕಾನ್ ಉಂಡು ಅವೆಲ್ಲ ಪ್ರೆಸ್ ಮನ್ಪುಲೆ ಅಪ್ಪಾಗ ನಿಕ್ಲೆಗೆ ಎಂಕಲ್ ಪಾಡ್ನ ಹೊಸ ವೀಡಿಯೋದ ನೋಟಿಫಿಕೇಶನ್ ಯಾಪಲ ಬರಂದಿತ್ತು ಇತ್ತ ಎಂಕೆಲೆ ಬಿದಾಡಿ ಎಂಕೆಲೆ ಇತ್ತ ಪೋಂದುಲ್ಲ ಅಜಿತ್ ಬಾಯಿ ಎದುರುಡಲ್ಲ ರೀ Let's stick to the basics. We both know what we want. Let's just keep it simple. Oh yeah, oh yeah, oh yeah. We dance on the same wavelength. Dulu aja pesat jangan baik. Ayo baik boy. Right boy. Boy Jeno. Boy. Boy. ರೈಟ್ ಇಂట్లో ಒಂಜಿ ಲೋಕಲ್ ಮಾರ್ಕೆಟ್ ತಿಕ್ಕನ್ ಮೂಲು ರೂಟ್ ವಾಸನೆ ಮಸ್ತ್ ವಾಸನೆ ಇನಿ ಮಾತ್ರ ಬಂದ್ ಮಾತ್ರ ಪೂರ ಮಾರ್ಕೆಟ್ ಹಿಡ್ದು ಹಾಲಜ್ಜಿ ಇನಿ ಪೂರ ಬಂದದಲ್ಲಿ ತರ್ಪಲ್ ಪೂರ ಪಾಡ್ದು ಪೂರ ಬಂದ ಉಂಟು ಅಜಿತ್ ಭಾई ये कौन सा रूट है ये चे पार्किंग शॉप पार्किंग शॉप पोंचे का रूट लेगा पोंचे का रूट से पाका आएगा पाका पात्रा और नंगा तो पोंचे का रूट अपने को पकड़ना पड़ेगा सिटी से पोंचे ग्राम से पोंचे पाका पाका पात्रा पात्रा अब तक नंगा कार्ती नंगा Keep yourself thinking tonight like a west dreaming. नंबर 8 रूट पकड़ा तो डायरेक्ट हम राजा में जाएगा नंबर 10 हम पकड़ा तो डायरेक्ट आपके घर पे पोस्को को जाएगा नंबर 14 पकड़ा तो हम डायरेक्ट एमपिता में जाएगा कौन सा रूट है रूट पात्रा रूट पात्रा ये रूट पात्रा ये बड़ी अच्छी बात कही आप ಎಂಕಲ್ ಒಂಜಿ ಸಾದಿದ್ದು ನಡುಟು ಉಂತಾಯ ಗಾಡಿ ರೀಚಾರ್ಜ್ ಮಾಡ್ತಾರೆ ಇತ್ತನ್ರಿ ಫೋನ್ ಅಂಚೆ ತುಲೈತೆ ಚಿನ್ನುಲ ಟಯರ್ಡ್ ಆತಲ್ಲ ಚಿನ್ನುಗು ನಿದ್ರೆ ಆಯ್ತಲ್ಲಿ ಅನ್ನುಗಳ ನಿದ್ರೆ ಬರೋದುಂಟು ಎಂಕಲ್ ವಿಲೇಜಿಗೆ ಎಂಟ್ರಿ ಆಯ ಮಡ್ ವಿಲೇಜ್ ತೋಲೆ ಮೂಲು ನನ್ನ ರೋಡ್ ಪೂರ ದಾಲ ಆಸ್ಫಾಲ್ಟ್ ಪೂರ ರೋಡ್ ಇಜ್ಜಿ ಮೇ ಬಿ ಮುಲ್ಪ ಎಲೆಕ್ಟ್ರಿಸಿಟಿ ಲೈಕ್ ಜಾ ಅಂತ ಮುಲ್ಪ ಎಲೆಕ್ಟ್ರಿಸಿಟಿ ಲೈಕ್ ಮುಲ್ಪದ ತುಲೆ ರಿಯಲ್ ರೋಡ್ ಪೂರ ಇಂಚ ಉಂಟು ಬಂದು ವಿಲೇಜ್ इतने अंकल जोको विलेज की रीच आया तो ले मुंदु मुल्प पिदाइड मुल्प पार्किंग प्लेस टैक्सी पूरा बतंड बक उलायला उंटु पार्किंग प्लेस
ಇಂದು ತುಲೆ ಇಂದು ಎಂಟ್ರೆನ್ಸ್ ಜೋಕೋ ವಿಲೇಜ್ ಎಂಟ್ರೆನ್ಸ್ ಇಂದು